Hello guys, welcome back to my YouTube channel. ಇನಿತ್ತ ವಿಶೇಷದಾದ ಪಂಡ ಬರ್ಸ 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 ಬೊಲ್ಪು ತಿಂಚಿ ಜಡಿ ಜಡಿ ಬರ್ಸ ಬುಳೊಂತೆ ಇಜ್ಜಿ. ಸೊ ಇನ್ನು ಅಮ್ಮಲ ಟ್ಯಾಂಕಿದ ನೀರು ವೇಸ್ಟ್ ಮಲ್ಪರ ಬಲ್ಲಿ, ಮೂಲೆ ಪಾತ್ರೆ ಜಕ್ಕೊಂದಿಲ್ಲೇರು ಡ್ರಮ್ದ ನೀರಿಟ್ಟು. ದಾದೆಕ್ ಪಂಡ ಕರೆಂಟ್ ಪೋಂಡ ಬುಕ್ಕ ಬೇಗ ಬರನ್ನಿ ಬರ್ಸ ಗಂಚಾತ್ರ. ಸೊ ಮೋರೆ ಪೂರ ಸ್ಪ್ರೇ ಮಲ್ತಿಲೆಕ್ಕನೆ ಅವು ಕುಲೆ ಬಿಗ್ಲಿ ಬೋರ್ಡ್ ಇಟ್ಟಿದ್ರೆ ತೂವೊಲಿ, ಪನಿ ಬೂರೊಂದಿತ್ತು ಬೂರ್ತುನ. ಸೊ ಇನಿ ನಂಕುಂಡತ ಮೀನು ಬರ್ತುನ ಅಂತ ತೂವೊಲಿ. ನಾ ಅಪ್ಪ ಬರೋದಿಲ್ಲ, ಈ ನಮ್ಮನೆ ಬರ್ಸ ಬರೋನು ಮೀನು ಬರ್ತುನು. ಬುಕ ಇನಿ ಮೀನು ಬರ್ತುನ ಅಂದ್ ನಿಗ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನಗ್ಲೆ ಸಬ್ಸ್ಕ್ರೈಬ್ ಮಲ್ಪೇನ್ ಪನುಂಟು. ನಾನ ಇನಿತ ಬರ್ಸದ ಬ್ಲಾಗ್ ಸ್ಟಾರ್ಟ್ ಮಲ್ಪುಗ. ಏನ ಅಮ್ಮನ ಮಂಡೆ ತುಲೆ ಫುಲ್ ಪನಿ ಪನಿ. ಲೇವು ಅಲ್ಲಿ ನೀರು ವೇಸ್ಟ್ ಆವರೆ ಬನ್ನಿ ಉಂಡು ಪಾತ್ರೆ ಜೆಕ್ಕುನ ಇನ್ನು. ಸ್ಮೈಲ್ ಕರು. ಓ ದೇವರೇ, ಖತಮ್, ಟಾಟಾ, ಬಾಯ್ ಬಾಯ್. ಅವೆಲ್ಲ ಬರ್ತದಿತ್ತು. ಸೊ ಫೈನಲಿ ಯಾನ್ ಕಮ್ ಬ್ಯಾಕ್ ಮಲ್ತಿದ್ದೆ. ದಾದೆಗ್ ಪಂಡ ಯಾನ್ ಮುರಾನಿ ಇರ್ತಿಂಚಿ ಒಂಜೊಂಜಿ ವ್ಲಾಗ್ ಮಲ್ತಿರ್ತೆ, ಅವು ಕುರಿ ಒಂದುಂಡು ಈ ವೀಡಿಯೋಟೆ. ಸೊ ಅಂಚ ಐನ್ ಪೂರೆಲ್ಲ ಒಂಜಿ ದಾದಾ ಮಿಕ್ಸ್ ಮಲ್ತ್ ಒಂಜಿ ವ್ಲಾಗ್ ಮಲ್ಕೊಂಡ್ ಇನಿ ಒಪ್ಪಾಸ್ ಶುರು ಮಲ್ತೊಂದುಲ್ಲೆ. ಕೋಡೆ ವ್ಲಾಗ್ ಮಲ್ತಿಜಿ. ದಾದೆಗ್ ಪಂಡ ಏನ ಅಪ್ಪನ ಚಿಕ್ಕಪ್ಪ ತೀರ್ಪೋಯಿನಾವ, ತಾತ ತೀರ್ಪೋಯಿರಾವ ಉರಿ ತಾತ. ಸೊ ಅಂಚ ವೀಡಿಯೋ ಮಲ್ತಿಜಿ ಯಾನ್. ಸೊ ಉಂದು ನಿಗ್ಲೆಗ್ ದಾದ ಗೊತ್ತುಂಡಾ? ಸೀತೆಪು ಐಟುಂಡತ ತುಲೆ ಮುಗ್ಗು ಬತ್ತುಂಡು. ಮುಗ್ಗ ಗೊತ್ತುಜಿ, ಬಟ್ ಐತ ಕೊಡಿಡ್ ಚೂರು ಪಿಂಕ್ ತೋಜುನೆರ್ತಾತ್ರ ಮುಗ್ಗೇಂದ ಆಪುಂಡು. ಅಲ್ಲಿತ್ತು ಐನ್ ಪದ ಬತ್ತು ಮೂಲ್ ದೀರ್ತಿರ್ದ. ಅದಕ್ಕೆ ಪಂಡ ನೀರು ಜಾಸ್ತಿ ಆವರ ಬಲ್ಲಿ ಇಂದೊಡ. ಐಕ್ ಎಂಕ್ಲ ಮುರ ನೀ ರೀಲ್ಸ್ ತೂಯಿನಾಗ ಇಟ್ಟು ಅಗ್ಲೆಲ್ಲ ಪೂರ ಪೂ ಆತಿತ್ತುಂಡತ. ಅಂಚೆ ಎಂಕ್ಲೆಲ್ಲ ತೂಯಿನಾಗ ಎಂಕ್ಲೆ ಎಂಕ್ಲ ಮುಗ್ಗು ಬುಡ್ತುಂಡು. ಸೊ ಎಂಕ್ ಐತ ಫ್ಲವರ್ ಮಸ್ತ್ ಇಷ್ಟ, ಶೋಕ್ ಇಪ್ಪುಂಡತ. ಅಂಚ ಮೂಲೊಂಜಿ ಬಲೆಂಗರ ತುಲೆ, ಐಕ್ ಓಲ್ಲ ಜಾಗಿಜ್ಜಿ, ತುಳಸಿ ಕಟ್ಟೆಡ್ ಕಟ್ಟುದುಂಡವ. ಆಕ್ಚುಲಿ ಮೂಲ್ತುಲೆ ಎಂಕ್ಲೆ ಮಂಗ ಕೊರ್ತನ ಪ್ರಸಾದ ಬುಕ ಗಾಲಿ ಕೊರ್ತನ ಪ್ರಸಾದ. ಸೊ ಉಂದು ಎಂಕ್ಲೆಗೆ ಬಣ್ಣಂಗಾಯಿ ಆತುಂಡು. ಅವು ಕಜಿಪು ಪಾಂಡ ನೂರೇ ಬರ್ಪುಂಡು. ಸಾರಗಿನ ಬೊಂಡ ಬೋಟು ಬಣ್ಣಂಗಾಯಿ, ಬಣ್ಣಂಗಾಯಿ ಸಾರ ಯಾವ ಸಾರಗಿನವು ಕಲರ್ಲ. ಅಯ್ಯೋ ದೇವಾ. ಜರ ಬೊಲ್ದಿಪ್ಪುಂಡು ಬಣ್ಣಂಗಾಯಿ. ಸಾರಗೇನೆ ಆತನ್ ಗೈಸ್. ಈ ಒಂದೇ ಪೆಟ್ಟಿನಲ್ಲಿ ಹೊಡೆಯುವುದು ಒಂದು ಕಲೆ, ಅದನ್ನ ನಮ್ಮ ತೋರಿಸ್ತಾರೆ ಇವಾಗ. ಕಲೆ. ಪಾಡೆ ಪಾಡೆ ಒಂಜೆ ಪೆಟ್ಟೆ ಪುಡ ಹಾಪುನದುಕ. ಓ ಓಕೆ, ಗೊತ್ತುಂಡು ಅಪ್ಪಗ. ಬುಷೆಟ್. ಬಾಯಿ ಇಪ್ಪ ಬರలేదు ಮೊದಲೇ ಬಾಯಿ. ಬಣ್ಣಂಗಾಯಿ. ಸ್ವೀಟ್ ಸ್ವೀಟ್. ಜಸ್ಟ್ ಇತ್ತೆ ಒಂಜಿ ಬರ್ಸ ಬತ್ತುಂಡು. ಬರ್ಸ ಬತ್ತಾತ್ ಇದೆ ದೊಂಬು ಬರೋನುಂಡು. ಸೊ ಮೂಲೆ ಮಾತ್ರ ದೊಂಬು ತುಲೆ, ಅಲ್ಲೇ ದೊಂಬಿಜ್ಜಿ ಗುಡ್ಡೇಟೆ. ಮೂಲೆ ದೊಂಬು ಬರೋನುಂಡು ತುಲೆ, ದೊಂಬುಗು ಪೂರ ಶೈನ್ ಆವೊಂದುಂಡು. ಜಸ್ಟ್ ಇತ್ತೆ ಬರ್ಸ ಬುಡ್ನಾತೆ ಶೋಕದ ಒಂಜಿ ಸೂರ್ಯನ ಕಿರಣ ಬರೋನುಂಡು. ಸೊ ನಿಗ್ಲೆಗ್ ಎಂಕ್ಲೆನ ತೋಟ ಇಟ್ಟು ಮುರಾನಿ ತಿಂಚಿ ಗಾಲಿ. ಓ ಮಂಗೇರು, ಶ ಶ ಶ ಅವೆಲ್ಲ ನಾಯಿಲ ಕೊರಿತೊಂದು ಬರೋದು. ಮಂಗೇರು ಪೂರ ಉಲ್ಲ ಮಾರ್ರೆ. ಇಂದೇ ಎಲ್ಲ ತುಲೆ ಅಲ್ಲೊಂಜಿ ಪೆಲ್ಕಾಯಿ ತೋಜೊಂದುಂಡ, ಅರ್ಧ ತಿಂದಿತ್ತು ಬುಡ್ತುನ. ಮಂಗೇರು ಐಕೆ ಬರ್ಪುನ ಪೆಲ್ಕಾಯಿಗೆ. ರಾಮ್ಟನ್ ಎಲ್ಲ ಪತ್ತ ಪೊಪ್ಪ ಜೊಂಗೆ ಜೊಂಗೆ. ಮುಲೆ ಮಂಗೇರ್ ಪೂರ ಬತ್ತು ತುಲೆ ಎಂಕ್ಲೆನ ಗಾಳಿಗೆ ಅವಸ್ಥೆ ತುಲೆ ಮುಲು ಬನಾನ ಪೂರ ಉದುರ್ತುಂಡು. ದೆ ಮೂಜಿ ದಿಕ್ಕು ಉದುರ್ತುಂಡು, ಒಂಜಿ ರಡ್ಡ್ ಮೂಜಿ. ಅವೆಲ್ಲ ಮಂಗೇರ್ ಪೂರ ಅಲ್ಲೇ ಪೋನುಲ್ಲ, ಅಲ್ಲೇ ಉಂಡು ತುಲಿ. ಚೋ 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 ಚೋ. ಅವ ಆ್ಯಕ್ಚುಲಿ ಗರ್ಲ್ಸ್ನ ತುಂಡ ಪೋಡಿ ಪೂಜೆ ಮಾರ್ರೆ ಮಂಗೇರ್ಲ ಮಂಗೇರ್ಲ. ನಾನು ತುಂಡಲ್ಲ ಪೋಡಿ ಪೂಜೆ ಅಂದು. ಹಿಡಿ ಹಿಡಿ ಹಿಡಿ. ಒಂದು ವಾಯ್ಸ್ ಒಂಜಿ ನಮೂನೆ ಕೇನುಂಡ ಅಂದ್ ವಿಡಿಯೋ ತೂಕ ಲೋಲಾಂಡ ಉಂಡ ಅಂತ ಮಂಗೇರು ವೈಟ್ ಇಪ್ಪೊಡವ ಮಂಗೇರು ಮನ್ಪ ಲೆಗ್ಗಪ್ಪ. ತುಲೆ ಮೂಲು ತುಲೆ ಬರ್ಸತ ಗಾಳಿತ ಅವಸ್ಥೆಗೆ ಮರ ಒಂದು ಕಂಗಿಲು ಉದುರ್ತುನ. ಮೂಲಾತೆ ಕಟ್ಟು ಉದುರ್ತುಂಡು ಕಂಗು ಪೂರ. ಎಡ್ಡೆಡ್ಡೆ ಕೀಲೆ ತವೆ ಉದುರ್ನಾವ ಕಂಗುಲು ತೋಜೊಂದುಂಡ. ಕುಪ್ಪುಲು ದೊಂಬು ಕಾಯಿಪುನ ಕುಪ್ಪುಲು ಬುಕ್ಕ ಬೇತೆ ಪಕ್ಕಿಲ್ ಪೂರ. ಇಕ್ಕಡ್ ಸೋಕ್ ಕೈ ಪೂರ ಇಂಚ ಶೋಕ್ ಮಲ್ತ್ ತೋಂದಿತ್ತುಂಡು. ತುಲೆ ಎಂಕ್ಲೆ ಮೂಲೆ ಫುಲ್ ಈ ಟೈಮ್ ನೀರು ಇಪ್ಪುಂಡವ. ಈ ಸರ್ತಿ ತುಲೆ ಕಪ್ಪೆ ಉಂಡ ದಾಲ ಇಜ್ಜಿ, ನೀರೆಲ್ಲ ಇಜ್ಜಿ. ಕಪ್ಪೆ ಒಂಜಿ ಒಂಜಿ ಉಲ್ಲ, ಅವ್ಲ ಸೈತ ಸದಾರ್ಣ. ತುಲೆ ಇಜ್ಜಿಂಡ ಫುಲ್ ಇಪ್ಪ ನೀರು. ಒಂದು ಫಸ್ಟ್ ಟೈಮ್ ಒಂದೇ ಪನೊಲಿ ಪನೊಡ ಪನ್ಪೇರತ ಅವು ನೇರಳೆ ಆಂಡ ಬರಗಾಲ ಬರ್ಪುಂಡು, ಅವು ಸತ್ಯನಾ ಅಂದ್. ಎಂಕ್ಲಂಚಿ ಪೊರ್ಲು ನೇರಳೆ ಆತು, ನೀರೇ ಇಜ್ಜಿ. ತೋಡುಟ್ಲ ಆತೆ ಒಂಜೇ ಒಂಜಿ ದಿನ ಕಲೆಂಕ ಆತುಜಿ ಫುಲ್ ನೀರು. ಇತ್ತೆ ಎಂಕ್ಲ ದೂರ ಪೋವೊಂದುಲ್ಲ ಅಂದ್ ಥಿಂಕ್ ಮಲ್ತೊಂದುಲ್ಲರ ಕಲ್ಲಣಬೆ ಪೆಜ್ಜಿಯರ. ಮುರನಿ ಯಾನ್ ವೀಡಿಯೋ ತೂಯಿನಾಗ ಅಲ್ಲಿ ಕಲ್ಲಣಬೆ ಪೂರ ಸುಮಾರು ಜನಕ್ಕೆ ತಿಕ್ಕುದಿತ್ತುಂಡೆ. ಅಂಚ ಎಂಕ್ಲೆ ಕಲ್ಲಣಬೆತ ಬಗ್ಗೆ 0% ನಾಲೆಜ್. ಅಲ್ತುಲೆ ಹೂ ಅಲ್ಲಿ ಸುಷ್ಮಿತನಗ್ಲೆ ಇಲ್ಲೆ. ಎಂಕ್ಲೆ ಕಲ್ಲಣಬೆತ ಬಗ್ಗೆ ಗೊತ್ತುಂಡ 0% ನಾಲೆಜ್. ದಾದೆ ಗೊತ್ತುಂಡ, ಯಾನ್ ಈತೆಡ ಕಲ್ಲಣಬೆ ತಿಂತಿನ್ಲೆ ಇಜ್ಜಿ, ನಮ್ಮ ಮಲ್ತಿತ್ನಲ ಇಜ್ಜೆರ್. ಅಮ್ಮ ತಿಂತಾರ ಏನ ಅಮ್ಮನೇ ತಿಂತುಜೆರ್, ಬೊಕ ಯಾನ್ ಓಲೆ ತಿನಿಯರ. ಸೊ ಅಂಚ ಎನ್ನ ಅಪ್ಪಲೆ ತಿಂತ್ವೈರ್ ದಾಪುಂಡು ಅಗ್ಲೆ ಇಲ್ಲ ಗೊತ್ತುಜಿ ಪನ್ಪೆರ್. ಎಂತ ಯಾನ್ ಮೊಬೈಲ್ ತುತ್ತೆ ಮಾಲ್ಪುನೆ ಪೂರ ರೌಂಡ್ ರೌಂಡ್ ಎಲ್ಲೆಲ್ಲ ಅವೊಂಜಿ ಅಂದ್ ಪಾಪ್ಕಾರ್ನ್ ಲೆಕ್ಕ ಇಪ್ಪುಂಡು ಉಂದು ಗೊತ್ತುಂಡು ತೂಯರ. ಅಂಚ ಐತ ಟೇಸ್ಟ್ ಪೂರ ಗೊತ್ತುಜತ. ತಿಕ್ಕುಂಡ ಎಂಕ್ಲೆನ ಪುಣ್ಯ, ತಿಕ್ಕು ಜಾಂಡ ತಿಕ್ಕುಜಿ ಇಪ್ಪಡ್. ಇತ್ತೆ ಪೋತು ನಮ್ಮ ತೂಕ. ಉಂದು ದಾಯ್ತ ಉಂದು ಆಯ್ತಯ್ಯ, ಉಂದು ಆಯ್ತಯ್ಯ. ದೈತ ಫುಲ್ ಕಾಯಿ, ದೈತ ಕಾಯಿ, ಕಾರೆಕಾಯಿ, ಮುಗ್ರಕಾಯಿ. ಒಂದು ಕಾಯಿ ನಮ್ಮ ಫೇವ್ರೆಟಿಗೆ. ಹ್ಞೂ ಹ್ಞೂ ಎಂಕ್ ಎಡ್ಡೆ ಒಂಥರ ಎಂಕ್ ಎಡ್ಡೆ ಒಂಥರ ಸೋಪ್ ತಿನ್ನಕ ಆಪುಂಡು. ನಮ್ಮ ಬಾರಿ ಫೇವ್ರೆಟಿಗೆ. ಅಗ್ಲ ಚೈಲ್ಡ್ಹುಡ್ ಅಗ್ಲ ಚೈಲ್ಡ್ಹುಡ್ ಮೆಮೊರೀಸ್ ಐಟುಂಡಿಗೆ. ಎನ್ ಎಂಕ್ ಚೈಲ್ಡ್ಹುಡ್ ಮೆಮೊರೀಸ್ ಇಜ್ಜಿ. ತಿಂದಿನೇ ಚಿ ತಿಂದಿನೇ ಇತ್ತೆ ದಾದ. ಸೊ ಉಂದು ಅಲಂಬು ನಿಗ್ಲೆ ಗೊತ್ತುಂಡ, ಉಂದು ದಾಯ್ತ ಗಟ್ಟಿ ಅಲಂಬತ ಜಾರೊಂದು. ಸೊ ದೆನ್ಲ ಕಜೀಪ್ ಮಲ್ಪೆರಿಗೆ ಯಾನ್ ಮುರನಿ ಒಂಜಿ ವೀಡಿಯೋ ತೂಯಿನವ. ಒಂದು ದೈನ್ ನಿಗ್ಲು ವೈಲ್ಡ್ ಫ್ಲವರ್ ದ ವೀಡಿಯೋ ತೂತುವರ ದಾದೆ ಗೊತ್ತುಂಡ, ಯಾನ್ ರಡ್ಡ್ ದಿನತ ಪಿರ ಒಂಜಿ ವೀಡಿಯೋ ಪಾಡ್ದಿತ್ತದ. ಆ ರಡ್ಡ್ ವೀಡಿಯೋದ ಪಿರ ಅವತ ವೀಡಿಯೋತು ತೂತಿಪ್ಪುವರ್. ದಾದ ದೈ ಪಂಡ ಉಂದು ದಡ್ಡಲ್ತ ಮರಟ್ ಬಂದನಿಕೆ ಅವ್ವ ತವೆ ಲಕ್ಕತ್ನ. ನಮ್ಮ ಪನ್ನ ಯಾನ್ ಫಸ್ಟ್ ಟೈಮ್ ತೂಯಿನ ಒವ್ವೋ ಮರಟ್ ಒವ್ವೋ ದೈ ಲಕ್ಕತ್ನ. ಸೊ ನಿಗ್ಲ ಏರಂಡ ತೂತರ ಚುಲಿ ಎಂಕ್ಲೆ ತುಲಿ ಒಂಜಿಂದೊಂಜಿ ಅಲಂಬು ತಿಕ್ಕುಂಡು. ಒಂಚೂರು ಹಾಲು ಪರ ಪರಿದುಂಡವ. ಬಟ್ ಉಂದು ಒಂಜಿ ಮಲ್ಲೆ ಉಂಡತಾ, ಅಂಚ ಐನ್ ಒಂಜೆನ ಆಂಡ್ಲ ಕಜಿಪ್. ಇನ್ನು ಅಮ್ಮ ಪಂಡಿರು ಬೊರ್ಚಿ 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 ಪಂದ್. ಸೊ ಬಟ್ ಆಂಡ್ಲ ಎಂಕ್ ಒಂಜಿ ಆಂಡ್ಲ ಬೋಡು ಪಂದ್ ಒಂಜೆನೆ ಕನತೆ. ಎಂಕ್ಲ ದಾದ ಎಂಕ್ಲ ಪೋಯಿನ ಕಲ್ಲನಬೆಗೋಸ್ಕರ ಒಂದು ತಿಕ್ಕುನ ಈ ಅಣಬೆ. ತೂಲೆ ಯಾನ್ ಪೆಜ್ಜರ ಪೋತ್ನನೆ ದಾದೋ ರೀಸನ್ ಗ್ ಪೋತುನ ಪತ ಬತ್ತಿನ ದೆನ್ನಾವ ದಾದೆ ಗೊತ್ತುಂಡ ಎಂಕ್ ತಿಕ್ ಅಲ್ಲು ಯಾನ್ ತೂಯಿನಗ ಫುಲ್ಲ್ ಬಾತ್ ತುಂಡತ ನೀರ್ ಒಯ್ತುದ್ ನೋಡವು ಇತ್ತೆ ತಿಂದಿಂಡಲ ಶೀತ ಆಪುಂಡು ಪಂದ್ ದೆತ್ತ ಒಂಜಿ ರೆಸಿಪಿ ಮಲ್ಪೊಡುಂದುಲ್ಲೆ ಅವು ಜ್ಯೂಸ್ ಮಲ್ಪೆರತ ಜ್ಯೂಸ್ ಗು ಒಂಜಿ ಸಿರಪ್ ಲೆಕ ಪಾಡ್ಪೆರತ ಸಕ್ಕರೆ ನೀರ್ದ ಪೂರ ಸೊ ಅಂಚಿನೆನ್ ಒಂಜಿ ತಿಂಗಲ್ ದೀಡೊಲಿ ಯಾನ್ ಭಟ್ ಇನ್ ಭಟ್ ಚಾನೆಲ್ ತೂಯಿನವ ಸೊ ಒಂಜಿ ತಿಂಗಲ್ ದೀಡೊಲಿಗೆ ಅಂಚ ಏರಾಂಡ ಎಂಕ್ಲೆ ಇಲ್ಲಡ್ತ ಎರ್ಕದಗ್ಲ್ ಆರ್ ಎಂಕ್ಲೆ ಇಲ್ಲಡೆ ಬರ್ಪುನಗ್ಲ್ ಒಂಜಿ ತಿಂಗಲ್ದೊಲೈ ಬತ್ತರ್ಂಡ ನಿಕ್ಲೆಗ್ ಯಾನ್ ಜ್ಯೂಸ್ ಮಲ್ತ್ ಕೊರ್ಪೆ ಅವ ಹಾ ನಾನೊಂಜಿ ಕಂಡೀಷನ್ ಉಂಡು ಸಬ್ಸ್ಕ್ರೈಬ್ ಮಲ್ತುದೇ ಬರೊಡು ಸಬ್ಸ್ಕ್ರೈಬ್ ಮಲ್ಪಂದೆ ಬತ್ತುಂಡ ಖಾಲಿ ಚಾ ಕೊರುವೆ ಸಬ್ಸ್ಕ್ರೈಬ್ ಮಲ್ತಿನಕ್ಲೆಗ್ ಮಾತ್ರ ಜ್ಯೂಸ್ ಸೊ ಆ ವೀಡಿಯೋ ಎಲ್ಲೆದ ವೀಡಿಯೋ ಎಲ್ಲೆ ಬರ್ಪುಂಡು ಅವ ಏನೊಂಜಿ ಪೊಸತ್ ಒಂಜಿ ರೆಸಿಪಿ ಮಲ್ಕೊಂದು ಎಲ್ಲೆ ಮಲ್ಪೆ. ಇನಿತ ವೀಡಿಯೋ ಈತೆ ಈ ವೀಡಿಯೋ ನಿಕ್ಲೆ ಇಷ್ಟ ಆತಿತ್ತುಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನ ಎಲ್ಲದ ವೀಡಿಯೋ ತಿಕ್ಕುಕ ಬಾಯ್. ತೂಲೆ ಎಂಕ್ ಈತ್ ಉಂದು ಅಲಂಬುತ ಮಾಸ ತಿಕ್ಕುಂಡು ಸೈಡ್ ದ ಪೂರ ವೇಸ್ಟ್ ಆವ ತೂಲೆ ಈತ್ ಈತ್ ಆಂಡ್ಲ ದಾನೆ ಕಜಿಪ್ ಮಲ್ತ್ಂಡ ಏತ್ ರುಚಿ ಅತೆ ಮಸ್ತ್ ಇಷ್ಟ ಅಲಂಬು ಏರೆಗ್ ಏರೆಗ್ ಅಲಂಬು ಇಷ್ಟ ಅಗ್ಲ್ ಪೂರ ಲೈಕ್ ಮಲ್ಪಲೆ ನನ ಎಲ್ಲದ ವೀಡಿಯೋ ತಿಕ್ಕುಕ ಬಾಯ್.